ಎಲ್ಲೆ ಕಾಂಡೆ ಪಂಡ ಒನ್ನಿ 28ನೇ ತಾರೀಕು ದಾನಿ ಇನಿತ ದಿನಟ್ಟು ನಮ್ಮ ಈ ನಡು ಕೆಡ್ಡಸದಾನಿ ಮನ್ಪುನ ಕಾಂಡೆದ ಕಾರ್ಯಕ್ರಮನ ಇತ್ತೆ ತೋಜಾವೊಂದುಲ್ಲ. ನಮ್ಮ ಭೂಮಿ ಅಪ್ಪೆಗೆ ಪೊದುತ್ತಿನಂಚಿನ ಧನಧಾನ್ಯಗಳೇನು ದೀಪುನಂಚಿನ ಪೊರ್ತು. ಇತ್ತೆ ಪೊಂಜನಕ್ಲು ದೀವೊಂದುಲ್ಲೇರು. ಪೊದುತ್ತ ಐನು ಐನು ಪತ್ ಐನೊಂಚೂರು ಅಂಚನೆ ಅಂಚನೆ. ಇತ್ತೆ ತುಲೆ, ಉಡು ಬೊಕ್ಕ ಅರಿ, ಅತ್ತಂಡ ಪದಂಗಿ, ಉರ್ದು ಇಂಚಿನ ನಮ್ಮ ಭೂಮಿಡ್ ಬುಳೆಪುನಂಚಿನ ಧನಧಾನ್ಯಗಳು ಉಂಡ, ಅವೇನು ಆ ಅಪ್ಪೆಗ್ ಪೊದುತ್ತುದು ದೀಪುನಂಚಿನ. ಐತ ಒಟ್ಟುಗು ಗೋಂಕುದ ಬೊಂಡು, ಪಂಡ ಬೀಜದ ಬೊಂಡು ಅಂದ್ ಪನ್ಪೆರ್, ಆ ಬೀಜದ ಬೊಂಡು, ಅವೇ ರೀತಿ ಬೆಲ್ಲ, ತಾರೈ ಇಂಚಿತ್ತಿನಂಚಿನ ವಸ್ತುಗಳೇನು ಪೊದುತ್ತು ದೀಪುನಂಚಿನ ಪೊರ್ತು. ದಾಯಿ ಈ ಧನಧಾನ್ಯಗಳೇನು ಪೊದುತ್ತು ದೀವೊಡುಂದು ಪಂಡನಂಡ, ಐಕ್ಲ ಹಿರಿಯಕ್ಲೆನ ಒಂಜಿ ಪಾತೆರ ಉಂಡು. ಪಂಡ ಒವ್ವೇ ಒಂಜಿ ಪೊಣ್ಣು ಮದಿಮಾಲಾಯನ್ಲ ಅತ್ತಂದಾಂಡ ಆಳು ಪಿದಾಯ ಆಳ್ಂಡ, ಆಳ್ನ ಆ ಮೈಟಿತ್ತಿನಂಚಿನ ಶಕ್ತಿ ಪೋಯಿನ ಅಡೆಗ್ ಆ ಶಕ್ತಿ ಕೂಡ ಕೂಡ್ದು ಬರೋಡುಂದಾಂಡ, ಇಂಚಿತ್ತಿನ ಅರಿ ಪೋತುನವು, ಅವೇ ರೀತಿ ಧಾನ್ಯಗಳೇನು ಪೋದುತ್ತನವು, ಅತ್ತಂಡ ದುಂಬುದಕ್ಲೆ ಆ ಪೆದ್ದೊಡ್ತಿ ಕೊರ್ಪುನಂಚಿನ ಕೆಲವು ಮರ್ದುಲು, ಇಂದು ಮೆತ್ತೆ ಗಂಜಿ ಅತ್ತಂಡ ಮಣ್ಣಿ ಇಂಚಿನ ಸುಮಾರು ವಸ್ತುಗಳನ್ನು ಕೊರ್ದು ಆ ಶಕ್ತಿನ ಪಿರ ಕೂಡ್ತಾ. ಅವೇ ರೀತಿ ಈ ಅಪ್ಪೆಗೆ ನಮ್ಮ ಆ ಪೋಯಿನಂಚಿನ ಆ ಶಕ್ತಿನ ಪಿರ ಕೂಡ್ಸಾಯಗಾತ್ರ ಈ ತಿರ್ಲು ಕೂಡುನಂಚಿನ ಆ ಒಂಜಿ ತೆನಸುನು ತಿನ್ಪಾದ್, ನನ್ನ ಭೂಮಿ ಅಪ್ಪೆ ಬಂಜಿನಾಳಾಯರೆ ವಾ ರೀತಿದ ತೆನಸುನು ಕೊರೊಡು ಪಂಡದು ಮಧ್ಯಾಹ್ನದ ಆ ತೆನಸುಡು ಮುಲ್ಪ ತೋಜಾವೊಂದುಲ್ಲೆರ್. ಇತ್ತೆ ನಮ್ಮ ಕಾಂಡೆದ ಒಂಜಿ ಕೊರ್ಪುನಂಚಿನ ಆ ತೆನಸು ಈಡೆಗಾಂಡ್. ಈ ತೆನಸಿನ ಲೆಕ್ಕ ಪ್ರಕಾರ, ದುಂಬುದ ಹಿರಿಯಕ್ಲ್ನ ಒಂಜಿ ನಂಬಳಿಕೆದ ಪ್ರಕಾರ, ಏರಾಂಡಲ ಐಲ್ಲಳ ಕಿನ್ನೆ ಜೋಕುಲು ಇತ್ತೆರ್ನಾಂಡ, ಅಕ್ಲೆ ಮೈಟ್ ಕುಂಟುದಾಂತೆ ಬತ್ತದು ಐನು ತಿನೋಡು. ತಿಂದದಾದ್ ಐಟಿತ್ತಿನ ನೀರುಡು ಬಾಯಿ ಮುಕ್ಕಿಲ್ತದು, ಆ ನೀರಿನ ತಾರದ ಮುದೆಲುಗು ಗುತ್ತುದು, ಈರೇನು ತಾರದ ಮುದೆಲುಗು ದಕ್ಕದು ಪೋದು, ಬೊಕ್ಕ ಇಲ್ಲಡೆ ಪೋಡು ಕೈಕಾರ್ ದೆಕ್ಕದು ಪನ್ಪುನ ಒಂಜಿ ನಂಬಿಕೆ. ಪಂಡ ಭೂಮಿ ಅಪ್ಪೆ ಪಿದಯಾದಿತ್ತೆರ್ನಾಂಡ ಅವು ಪೊಂಜೆವು ಪನ್ಪಿನಕ್ಲೆಗ್ ಗೊತ್ತಿಪ್ಪು. ಆ ಪಿದಯಾನಗ ನಮ್ಮ ಇಲ್ಲದ ಲೆಕ್ಕೊಡು ದುಂಬುದಕ್ಲ ಹಿರಿಯಕ್ಲ ನಂಬಿಕೆದ ಪ್ರಕಾರ ನಮ್ಮ ಇಲ್ಲದ ಉಳಾಯಿ ಪ್ರವೇಶ ಇಜ್ಜಿ. ಅವೇ ರೀತಿ ನನೊರಿಯನ್ನು ಮುಟ್ಟು ಲೆಕ್ಕಜ್ಜಿ. ಅತ್ತನಾಂಡ ದೇವಸ್ಥಾನಗಳಿಗೆ, ದೈವಸ್ಥಾನಗಳಿಗೆ ಮಾತ ಅಕ್ಲೆಗ್ ಒಂಜಿ ಅಮೆ ಇತ್ತಿನಂಚಿನ ಪೊರ್ತುರು ಪೋಯರೆ ಬಲ್ಲಿ ಇಂದ್ ಪನ್ಪುನ ಉದ್ದೇಶಡೇ ನಮ್ಮ ಜಾಲದ ಒಂಜಿ ಮೂಲೆಡ್ ಅಪ್ಪೆಗ್ ಪ್ರತ್ಯೇಕವಾಯಿನ ಇಲ್ಲನ್ನು ಕಟ್ಟದು ಕೊರ್ದು ಅಲ್ಪ ಇಂಚಿತ್ತಿನ ತೆನಸುಗಳನ್ನ ಕೊರ್ಪುಣೆ. ಆ ಪ್ರಕಾರನೇ ಐಟ್ನಿ ತಿಂದಿನಂಚಿನ ಆ ಜೋಕುಲು ಮೈಟ್ ಕುಂಟುದಾಂತೆ ಬರೋಡು. ಒಂಜಿ ವೇಳೆ ಕುಂಟು ಇತ್ತದು ತಿಂದೇರನಾಂಡಲ, ಅಕ್ಲೆ ಚಂಡಿಡೆ ಕುಂಟುದ ಮೈಕ್ ಚಂಡಿಡ್ ನೀರು ಮೈತದೆ, ಚೌಲ್ ನೀರು ಮೈತದು, ಬೊಕ್ಕ ಆ ಕುಂಟುನು ಪುಂಟುದು ಉಳೈ ಪೊಗ್ಗೋಡು ಪನ್ಪುನ ವಾಡಿಕೆ. ಇತ್ತೆ ಕಾಂಡೆದ ಒಂಜಿ ತೆನಸಿನ ಕೊರ್ದಾಂಡ್. ನನ್ನ